ತುಳುನಾಡದ ಜನಕ್ಕಳಿಗೆ ಉಡಾಲ್ಜಿಂಜಿ ಸೊಲ್ಬೇನು ಎನ್ನ ರೆಸಿಪಿ ಇಷ್ಟ ಅಂದ ಲೈಕ್ ಮಾಡ್ಕೊಳ್ಳಿ, ಫ್ಯಾಮಿಲಿ ಫ್ರೆಂಡ್ಸ್ ಒಟ್ಟಿಗೂ ಶೇರ್ ಮಾಡ್ಕೊಳ್ಳಿ, ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡ್ತಿದ್ದು ಬೆಲ್ ಐಕಾನ್ ಅನ್ನು ಪ್ರೆಸ್ ಮಾಡ್ತಾರೆ ಮದಪಡಿ. ನಮ್ಮ ರೆಸಿಪಿ ಶುರು ಮಾಡ್ಕೋಗತ್ತೆ. ಒಂಜರ ಕಪ್ಪು ಗೋಧಿ ಹಿಟ್ಟಿಗೆ ತೊಂದೆ ಅಂಚೆನೆ 2 ತುಂಡು ಬೆಲ್ಲಗೆ ತೊಂದೆ ಪಂಡ 100 ಗ್ರಾಮ್ ತಾವು 1 ಟೀ ಸ್ಪೂನು ಏಲಕ್ಕಿ ಪೌಡ್ರಿಗೆ ತೊಂದೆ ಅಂಚೆನೆ 1/4 ಟೀ ಸ್ಪೂನು ಬಡಿ ಸೊಪ್ಪುಗೆ ತೊಂದೆ ಬೊಕ್ಕ ರುಚಿಗೆ ಚೂರು ಉಪ್ಪುಗೆ ತೊಂದೆ ಬೊಕ್ಕ 2 ಗ್ಲಾಸ್ ನೀರು 2 ಕಪ್ ನೀರಿಗೆ ತೊಂದೆ ಇತ್ತೆ ಮಿಕ್ಸಿಂಗ್ ಬೌಲ್ಗೆ ಇಕ್ಕಿತ್ತೇನು ಒಂಜರ ಕಪ್ಪು ಗೋಧಿ ಹಿಟ್ಟು ಪಾಡುವೆ ತೆನಿಕಲೆ ರೆಸಿಪ್ದ ಪುದರ್ ಬಂತು ಜೊತೆ ರೆಸಿಪ್ದ ಪುದರ್ ಗುಲ್ಗುಲ ಅಂದ್ ಒಂದೊಂದು ಸ್ವೀಟ್ ಸ್ನ್ಯಾಕ್ಸ್ ಗೊತ್ತಾಂಡೆ ಒಂದು ಬಯ್ಯದ ಪೊಟ್ಟು ಬಾರಿ ಒಂಜಿ ಲೈಕ್ ಹಾಕೊಂಡು ತಿನ್ನಾರೆ ಜೋಕ್ಲೆ ಬೆಚ್ಚ ಮಂತು ಪೂರ ಇಡ್ತೀವಿ. ಬೇಕಿಂಗ್ ಪೌಡ್ರಿಗೆ ತೊಂದೆ ಬೇಕಿಂಗ್ ಪೌಡ್ರ್ 1 ಟೀ ಸ್ಪೂನ್ ಬೇಕಿಂಗ್ ಪೌಡ್ರ್ ಪಾಡುವೆ ಕಳ್ಳ ಒಂಜಿ ಒಳ್ಳೆ ಬೇಕಿಂಗ್ ಪೌಡ್ರ್ ಇಜ್ಜಿಡ ದಾಲ ಟೆನ್ಷನ್ ಮಲ್ಪುಜಿ ಸೋಡಾ ಪುಡಿ ಇತ್ತಂಡ ಅವಲ ಒಂಚೂರು ಅರ್ಧ ಟೀ ಸ್ಪೂನ್ ಪಾಡಿ ಎರಡಲ್ಲ ಹಾಕೊಂಡು ಬೇಕಿಂಗ್ ಪೌಡ್ರ್ ಬೋಡು ಇಜ್ಜಿ ಅರ್ಧ ಟೀ ಸ್ಪೂನ್ ಒಂಚೂರು ಕ್ರಿಸ್ಪಿ ಬರ್ಕೊಂಡು ಮುಂದೊಂಚೂರು ನಸೆ ಹಾಕೊಂಡು ತಿನ್ನಾಗ ಬಕ್ಕ ದಾಲ ಇಟ್ಟು ಇಜ್ಜಿ ಪಾಡಂಡ ಇತ್ತೇನೊಂಚೂರು ಉಪ್ಪುಗೆ ತೊಮ್ಮೆ ಉಪ್ಪು ಮಾತ್ರ ಚೂರು ಪಾಡ್ಲಿ ದಯಪಂಡ ತೀಪದ ಐಟಮ್ ಮಲ್ಪನ ನಮ್ಮ ಯಾಪಲ ಉಪ್ಪು ಅಂತ ಕಡಿಮೆನೆ ಪಾಡೋಡು ಉಪ್ಪು ತುಳಿ ಚೂರು ಪಾಡಿಯಾನು ಬಕ್ಕ ಇತ್ತೇನು ಬಡಿ ಸೊಪ್ಪುಗೆ ತೊಂಡೆ ತುಳಿ 1/4 ಟೀ ಸ್ಪೂನು ಅವಿನ ಚೂರು ಗುದ್ದೊಂದೆಯಾನು ಚೂರು ಕ್ರಶ್ ಮಲ್ತೊಂದೆ ಇತ್ತೇನು 1 ಟೀ ಸ್ಪೂನು ಏಲಕ್ಕಿ ಪೌಡ್ರ್ ಅವಲೊಂಚೂರು ಸಕ್ಕರೆ ಪಾಡ್ದು ಪುಡಿ ಮಲ್ತೊಂದೆ ಇತ್ತೆ ನಮ್ಮ ದಾದ ಮಲ್ಪಗ ಒಂದು ಬೆಲ್ಲನು ನೀರು ಮಲ್ತಿ ತೊಂಗ ತೆನ್ನ 2 ಕಪ್ ನೀರಿಗೆ ತೊಂದೆ ಪಂಡೆ ತೈಟೊಂದು ಅರ್ಧ ಕಪ್ ನೀರು ಪಾಡ್ದು ಇತ್ತೆ ಬೆಲ್ಲೊಂದು ಪುಡಿ ಮಲ್ತದು ನೆಕ್ ಪಾಡಿಯ ನಂಗೆ ಬೆಲ್ಲ ನೀರಾರೆ ಮಾತ್ರ ಪಕ್ಕ ದಾಲ ಒಂದು ಮಲ್ಪರಿಜ್ಜಿ ಬೆಲ್ಲ ಪಾಕ ಮಲ್ಪುಡು ಅವು ಮಲ್ಪುಡು ದಾಲೆಜ್ಜಿ ಬೆಲ್ಲನು ನೀರು ಮಲ್ಪುನು ದಯಪಂಡ ನಂಗೆ ಕಲಪರೆ ಬೋಡತ್ತೆ ಇಂಚೆ ಡೈರೆಕ್ಟ್ ಬೆಲ್ಲ ಕಲಪರೆ ಆಪ ಜೊತೆ ಬಂದು ನೀರು ಮಲ್ತಂದು ದಾಂಡು ತುಳಿ ಇಂಚೆ ಲಾಯ್ಕ್ ಮಲ್ತದು ಅಲ್ಲಿ ಇಂಚೆ ನೀರಾಂಡ ಈ ತಾಂಡೆ ಏತ್ಲಿ ನೀನು ಚೂರು ಚಪ್ಪೆ ಇರೋದೀಗ ಬೆಚ್ಚೋಡು ಕಲಪರೆ ಆಪುಜಿ ನಂಗೆ ಇಂತ ಚಪ್ಪೆ ಅವಡು ಸೈಡ್ ಚಪ್ಪೆ ಇರ್ತಲಿ ಚಪ್ಪೆ ಆಂಡಿದ್ದೆ ಅವರ ಪಾರ್ದಿ ನಾನು ಪೂರ ಮಿಕ್ಸ್ ಮಲ್ತೊಂದು ಇತ್ತ ತುಳಿ ಒಂದು ನೀರನ್ನು ಬೆಲ್ಲದ ನೀರನ್ನು ಪಾಡ್ಗ ಇಂಚೆ ಲಾಯ್ಕ್ ಮಲ್ತು ಪಾಡ್ಗ ನಾ ಬಾಜನಗೆ ಇಂಚೂರು ನೀರ್ಲ ಪಾಡೋನ್ಗ ಬರೀ ದೀವನ್ಗ ಒಂದೇನಿತ್ತೆ ಲಾಯ್ಕ್ ಮಲ್ತು ಕಲಪುಗ ಲಾಯ್ಕ್ ಇಂಚ ಸೋಕು ಪೂರ ಮಿಕ್ಸ್ ಮನ್ಪೊಡು ಲಾಯ್ಕ್ ಅವಡು ಕಲತಿನ ಚೂರ್ಲಿಂದ ಅವರ ಬಲ್ಲಿ ಆ ನೀರನ್ನ ಪಾಡ್ದು ಇತ್ತ ಒಂದು ಎಂಚ ಅವಡು ಹಿಟ್ಟು ಪಂಡ ಗೋಳಿ ಬಜೆ ನಿಕಲಿ ಗೊತ್ತುಪ್ಪದೆ ಗೋಳಿ ಬಜೆ ಹೆಚ್ಚಿನ ಕಲೆ ಗೋಳಿ ಬಜೆ ಮನ್ಪರೆ ಗೊತ್ತು ಒಂಜು ವೇಳೆ ಗೊತ್ತುಜ್ಜಿಡ ನಿಕಲ್ ಕಮೆಂಟ್ ಸೆಕ್ಷನ್ ಅಡ್ ಪಾಡ್ಲಿ ನಾನು ಗೋಳಿ ಬಜೆದ ರೆಸಿಪಿಲ ಪಾಡ್ವೆ ನಿಕಲಿಗೆ ಲಾಯ್ಕ್ ಮಲ್ತು ತುಳಿ ಇಂಚ ಈತ ದಾಂಡ ಇಂಚ ಇಂಚ ಕೊಟ್ರೆ ಇಂಚ ಅವಡು ಇನ್ನೊಂಜಿ 2 ಗಂಟೆ ರೆಸ್ಟ್ ಮಲ್ಪಗ ನಮ್ಮ ಈಗ 2 ಗಂಟೆ ಇತ್ತೆ ಎಣ್ಣೆ ಬೆಚ್ಚೋದಿಯೇ ಗ್ಯಾಸ್ ಅಂತ ಫಾಸ್ಟ್ ದೀವನ್ಗೆ ಬರ ಎಣ್ಣೆ ಬೆಚ್ಚಾಡ್ಲಾಯ್ತು ಗೆಬರಡೊಂದಿಜ್ಜಿ ಎಣ್ಣೆ ಬೆಚ್ಚಾಂಡ ನಂಗೆ ಗೊತ್ತಾಪ ಇಂಚ ಕೈ ಪತ್ತಡಿ ಎಣ್ಣೆ ಬೆಚ್ಚೋಂಡು ಬರೀಟೊಂದು ನೀರು ದೀವಂದೆ ಇಂಚ ಕೈ ಇಂಚ ಮುರ್ಕಾದು ಇಂಚ ಲಾಯ್ಕಡು ಎಣ್ಣೆ ಬಿಡು ನಾನೊಂಜಿ ಕುಡೊಂಜಿ ಪನ್ಪೆ ನಿಕಲಿಗ್ಯಾನ್ ಒಂಜಿ ವೇಳೆ ನಿಕಳ ಸೋಡಾ ಪುಡಿ ಇಜ್ಜಿ ನಿಕಳ ಬೇಕಿಂಗ್ ಪೌಡರ್ ಇಜ್ಜಿ ಅದಾಗ ಒಂಜಿ ಪ್ಯಾಕೆಟ್ 19 ಆಯ್ತಾ ಇನ್ನೊಟ್ಟಿನ ಅರ್ಧೋಡ್ಲ ಚೂರು ಕಮ್ಮಿ ಪಾಡಿಡ್ದು ಒಂಜಿ 2 ಚಮಚ ನೀರು ಪಾಡ್ದು ನೆಕ್ಕೆ ಇಟ್ಟಿಗೆ ಕಲತ್ತದು ಇತ್ತೆ ಒಂದು ಬಿಡೋಡು ಅರ್ಧ ಗಂಟೆ ರೆಸ್ಟ್ ಮಲ್ತಂಡಿ ಪೂರ ಯಾಕಡೆ ಪನಿನೇ ಮಾತಾಡಿದ್ರು ಅವು ಅರ್ಧ ಗಂಟೆ ರೆಸ್ಟ್ 2 ಗಂಟೆ ರೆಸ್ಟ್ ದೀವೊಂದು ಇಜ್ಜಿ ಅರ್ಧ ಗಂಟೆ ರೆಸ್ಟ್ ಇದು ಕೂಡ್ಲೆ ಇನ್ನೊತ್ತೊಂಜಿ ಪ್ಯಾಕೆಟ್ ಪಾಡ್ದು ಆಯ್ತಾ ಅರ್ಧ ಪಾಡ್ದು ಇನ್ನೊತ್ತ ಲಾಯ್ಕ್ ಮಲ್ತು ಕಲತ್ತದು ಇಂಚಲ್ಲಿ ಕೈ ಪಾಡ್ರೆ ಪೋಡ್ಚಿತ್ತೆ ತುಳಿ ಅದೇ ಅವು ಆಯ್ತಾತಿಗೆ ಮಿತ್ತು ಬರ್ಕೊಂಡು ಲಾಯ್ಕ್ ಮಲ್ತದು ನಿಕಲೇನ ರೆಸಿಪಿ ಇಷ್ಟ ಅಂಡ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತದು ತುಳಿತೈತೆ ಲೈಕ್ ಬರ್ಕೊಂಡು ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತದು ಬರೀತಿನ ಬೆಲ್ ಐಕಾನನ್ನು ಪ್ರೆಸ್ ಮಲ್ಪರೆ ಮದಪಡಿ ನನ್ನ ಆತನಿಗಳ ಎಡ್ಡೆ ರೆಸಿಪಿ ಪಾಡುವೆ ಒಂದು ಬಯ್ಯದ ಪೊಡ್ತು ಒಂಜಿ ಬಾರಿ ಲಾಯ್ಕಿದ್ದ ಸ್ನ್ಯಾಕ್ಸ್ ಜೋಕುಲ್ಲ ಬಾರಿ ಖುಷಿಟ್ಟು ತಿನ್ಪೇರು ಮಲ್ಲಕ್ಕಿಲ್ಲ ತಿನ್ಪೇರು ಜೋಕುಲ್ಲ ತಿನ್ಪೇರು ಒಂಜಿ ಗ್ಲಾಸ್ ಚಾ ತೊಟ್ಟು ಮಲ್ಲಕಲ್ಲಿ ಕೊರಿಯಡ ಬಕ್ಕಲ ಖುಷಿ ಆಪು ತುಳಿ ಇತ್ತೆ ಯಾನ್ ತೋಜಾವೆ ತುಳಿ ಎತ್ ಲಾಯ್ಕು ಉಬ್ಬುದು ಬೈದುಂಡು ಏತು ಸಾಫ್ಟ್ ಉಂಡು ತೋಜಾವೆ ತನಿಗಲಿಗ್ಯಾನ್ ತುಳಿ ಓಪನ್ ಮಾಡ್ತು ತೋಜ ಒಂದಿಲ್ಲ
ಸಾಫ್ಟ್ ಆತಂತುಲೆ. ಓಕೆ, ಬಾಯ್, ಟೇಕ್ ಕೇರ್.